హలో హాయ్ ఏం చెల్లారు మాత ಹೇಳ್ತಿಲ್ಲ ಎಂಕಲ್ ಟೆಂಪಲ್ಗೆ ಇದ್ದಾನಲ್ಲ ಎಂಕಲ್ ಕುತ್ತಾರ ರೀಜನಲ್ ಕುತ್ತಾರ ಹೋದು ಕಲ್ಪೊಂದು ಸರವಗು ಹೋದು ಕಾಲು ಪೋಪಲದು ಅಂಚ ಪುರ ಹೋದು ವರ್ಕ ಮಾಡೋದು ಒಕ್ಕೊಂಜಿ ಒಂಚೂರು ಸಾಮಾನಲ್ಲಿ ಕೊನೆಯರ ಪುರ ಅವರು ಅಂಚೊಂಜಿ ಹೋದು ತೂಕ ಹೋದಲ್ಲ ಸೋನಿ ಲಂಚನಿ ನಮ್ಮ ಐತೆ ದೇವ್ರದ್ದು ಬತ್ತನಿಯದು ಬೊಕ್ಕ ಟೆಂಪಲ್ಗೆ ಬರಬಣ್ಣದು ಪೋತುನಿ ಇಜ್ಜಲ ಅಜ್ಜನ ಕಟ್ಟೆದಡೆ ಪೋತುನಿ ಇಜ್ಜಿ ಅಂಚ ಎಂತ ಎಂಕಲು ಇಜ್ಜನಲ್ಲ ವಾರ ವಾರ ಪೋಪನಿ ಇತ್ತು ಬೊಕ್ಕ ಮಲ್ಲ ಪೋಪ ಮಲ್ಲ ತಿಕ್ಕು ಜಲ ತಗೊಂಡದು ಈ ವಾರ ಒಂಜಿ ಟೈಮ್ ಅಂತದು ಪಿದ್ದಾಡ್ನಿ ಒಂಜಿ ಒರಿಯೊರಿಯಾಗ ಕೊರಿಯೊರಿಯಾಗ ಆಪುಜಿ ಅಂಚ ಟೆಂಪಲ್ಗೆ ಒಂಜಿ ಅಜ್ಜನ ಕಟ್ಟೆದಡೆ ಪೋದು ಬತ್ತದು ಸೀದಾ ನಮ್ಮ ಬತ್ತನಿ ಸರವು ಟೆಂಪಲ್ಗೆ ಬತ್ತ ಸರವು ಟೆಂಪಲ್ದು ಇತ್ತೆ ಎಂಕಲು ಪೋಪುನಿ ಅಲ್ಪದ ಅಜ್ಜನ ಕಟ್ಟೆದಲ್ತದ ಬತ್ತದು ಪೋಂದುಲ್ಲ ಸರವು ಟೆಂಪಲ್ಗೆ ಇತ್ತ ತೋಲಿ ತೋಜನತೆ ಸರವು ಟೆಂಪಲ್ ಎಂಕಲ್ ಅಲ್ಪ ಪೋದೊಂಜಿ ದೇವ್ರಿಗೆ ಒಂಜಿ ಕೈ ಮುಗಿದು ಸೀದಾ ಬತ್ತದೊಂಜಿ ಬೊಲ್ಪುದ ಚಾ ಪರ್ತಜ ಅಂಚೊಂಜಿ ಬೊಲ್ಪುದ ಬೆಚ್ಚ ಒಂಜಿ ಚಾ ಪರಿಯ ಬೆಚ್ಚ ಚಾ ಪರ್ದು ಎಂಕಲ್ ಅಲ್ಪರ್ದು ಬೊಕ್ಕ ಪಿದ್ದಾಡ್ನಿಯೇ ಅಲ್ಪರ್ದು ಪಿದ್ದಾಡ್ನಿ ಎಂಕಲ್ ಗಂಜಿ ಮಠಗ್ ನಿಖಲ್ ಎನ್ನುವಾರು ಗಂಜಿ ಮಠಗ್ ದಾನೆ ಮುಕ್ಲು ಪಿದ್ದಾಡ್ನಿ ಬಂದು ಗಂಜಿ ಮಠಗ್ ಎನ್ನ ಹಸ್ಬೆಂಡ್ನ ಮೆಗ್ದಿನೆಲ್ಲಾಗ ಬತ್ತ ಮೆಗ್ದಿನೆಲ್ಲ ಬಣ್ಣ ತೋಲಿ ಜೋಕ್ಲು ಪುರ ಪಾತೆರೊಂದುಲ್ಲೇರು ಎಂಕಲ್ ಅಲ್ಪರ್ದು ಗಂಜಿ ಮಠಗ್ ಮಸ್ತ್ ಸಮಯ ಉಂಡು ಪೋಂದೆ ಒಮ್ರೆನಾರು ಕೋಲೆ ಎತ್ತಲೆ ಎನ್ನ ಅತ್ತಿಗೆ ತೋಲಿ ಬಿನ್ನೆರಿಗೆ ಒಂಜಿ ಚಾದಿ ಕಪಂಡು ಚಾದಿ ಒಂದುಲ್ಲೇರು ಅಂಚ ಅಲ್ಪ ತೋಲಿ ಅಲ್ಪ ಏಳು ನಾಯಿದ ಕಿನ್ನಿ ಅಗಲ ನಾಯಿ ಕಿನ್ನಿ ತೀತನೆ ಮಸ್ತ್ ಕ್ಯೂಟ್ ಶೋಕುಂಡು ನಾಯಿದ ಕಿನ್ನಿ ಲಂಚನೆ ಅಲ್ಪ ಪಂಡ ಅವು ಒಂಜಿ ಪೊಣ್ಣುಗೆ ಬೊಕ್ಕ ಒಂಜಿ ಪೊಣ್ಣು ನಾಯಿ ಬೊಕ್ಕ ಏಳು ಎನ್ಮ ದೀತನಿಗೆ ಏಳು ಆನು ನಾಯಿಗೆ ಅಂಚ ಈ ಆನು ನಾಯಿ ಪಂಡ ಇಂಚ ಪೂರ ಎಲ್ಲ ಒರಿ ಬತ್ತದ ಕೇಂದು ಕೊನುಪೇರಿಗೆ ಅಂಚ ಅದ ಒಂಜಿ ಪ್ರಾಬ್ಲಮ್ ಇಜ್ಜಿ ಎಲ್ಲ ಕೊನೆ ಜನ ಒಂಜಿ ಮಸ್ತಂದು ಆಪನು ಅಂಚ ಎಂಕಲ್ ಅಲ್ಪ ಪೂರ ಪಾತೆರ್ದು ಅಲ್ಪ ಅಕ್ಲೆಗ್ ಒಂಜಿ ಬಾಯ್ ಟಾಟ ಮಂತದ್ದು ಅಲ್ಪರ್ದು ಪಿದಾಡಿ ಎಂಕಲ್ ಅಲ್ಪರ್ದು ಪಿದಾಡ್ದು ಎಂಕಲ್ ಅಲ್ಪರ್ದು ಸೀದಾ ಬತ್ತನಿ ಬಸ್ಸಟ್ ಕುಲ್ಯ ಬಸ್ಸಟ್ ಒಂಜಿ ತೂವೋಲಿತ್ತು ಒಂಜಿ ಬಸ್ಸಟ್ ಡ್ರೈವರ್ ರಾಪ ಒಂದೆ ಬತ್ತೆ ಯಾನೆನ್ನ ಮಗಲ್ಡ ಪಂಡ ಎಂಕಲ್ ಸ್ಟೇಟ್ ಬ್ಯಾಂಕ್ ಎತ್ತು ಅತ್ತ ಈ ಬಸ್ಸಟ್ ಪಂಡದು ಅಂಚ ರಾಪ ಒಂದು ಬತ್ತೆ ಓ ಎಂಚ ಕುಲ್ಲುದು ಎಂಚ ಬೈದಾನ್ಲಿಜ್ಜಿ ಅಂಚ ಆತನು ಬಸ್ಸಟ್ ಬಂದಾಗ ಅಲ್ಪರ್ದು ಎಂಕಲ್ ಬತ್ತನಿ ಸೀದಾ ಅತ್ತವರದ ಡಿ ಮಾರ್ಟ್ಗೆ ತೋಲಿ ಡಿ ಮಾರ್ಟ್ ಒಂತೆ ಪೂರ ಸಾಮಾನು ಪ್ರದೆ ತೊಂಡ ಅಲ್ಪ ಎನ್ನ ಮಗಳಿಗೆ ಹೋಗ್ಬೋಡು ಅವು ದೆತ್ತೊಂಡ ಜೋಕುಲು ಒಂಚೂರು ಡ್ರೆಸ್ ತೊಂದಿಲ್ಲರು ಅಂಡ ಜೋಕುಲು ಡ್ರೆಸ್ ತೀನಿ ಮಾತ್ರ ಅದೇ ತೊನ್ನೆಜ್ಜಿ ಅಗ್ಲೆ ದಾದನ ಸೈಜ್ ಪೂರ ಅಂದು ಬತ್ತಜಿ ಪಂಡದು ಇಷ್ಟ ಆಯ್ಜಿ ತೀನ ಪಂಡ ಪೂರ ಮಲ ಸೈಜ್ ಇತ್ತು ಅಲ್ಪ ತುಯ್ಯರ ಪಂಡ ಹೊಕ್ಕ ಸೈಜ್ ಆಪನ ಎತ್ತನ ಒಂಜಿ ಕುದ್ದಿಯಾಂಡು ಅಂಚಾದ ಅಲ್ಪ ಅದು ತುಯ್ಜೇರು ಡ್ರೆಸ್ ಎತ್ತಜೇರು ಮುಳು ತೋಲಿ ಶೋಕದ ಚಪ್ಪಲ್ ಎತ್ತನು ಅಂಡ ಎಂಕ್ ಸೈಜ್ ಪಂಡದು ಒಂಜೆಲೆ ಎಜ್ಜನ ಚಪ್ಪಲ್ ಎಂಗ್ಲ ಡಿ ಮಾರ್ಟ್ ದಾದ ಕಣಕ ಪಂಡ ಹಂಚಿನ ಪುರ ದಾದ ಕಣ್ತೈತಿ ಅಲ್ಲಿಗೆ ಚೂರು ಪಂಡ 11 ಪಾಯರ ಪಂಡದು ಅಲ್ಪ ಪೂರ ತಿಕ್ಕುಣಿಗೆ ಅಲ್ಲಿಗೆ ಅಂಚಾದ ಚೂರು ಅನಲ್ಲಿಗೆ ಒಂದು ಪುರಂಜಿ ಚಿಕನ್ ಸುಕ್ಕದ ಬೊಕ್ಕ ಎಗ್ ಮಸಾಲ ಪೊಡಿ ಚೂರು ಕಂತೆ ಪಂಡ ಅಲ್ಪಲ ತಿಕ್ಕುನಿಗೆ ಅದ ಮುಲ್ಪದಲಕ ಟೇಸ್ಟ್ ಬರ್ಪುಜಿ ಇಂದು ಪೊಡಿ ಪುರ ಮಲ್ಪ ತಿಕ್ಕನ ಮಂತನ ಅಂದದು ಅಂಚೂರು ಸುಲಭ ಆಪುನೊಂದು ಮಂತದು ಏನು ಬೇಗ ಅಂದು ಮನ್ಕೊಡು ಅಲ್ಲಿಗೆ ಇಜಿನಲ್ಲಿ ಅಲ್ಪ ಲಂಚನೆಗೆ ನೈಟ್ ಪುರಕ್ಕೆ ಮಂತದು ಇದು ಕಾಂಡೆ ಅಂಚನೆ ಪತ್ತಂದು ಹೋಪುನಿ ಏರ್ ಪಂಡಲ ಆತೇವು ಚೌಲಿ ಆದಿಪ್ಪುನು ಬೊಕ್ಕಲ ಅಂಚ ಪುರ ನೀಡ್ರದಿತ್ತು ಒಂಚೂರು ಸುಲಭ ಆವಡು ಬೆತ್ತದೊಂದು ಮಂಪೆರ ಬಂದದು ಬೊಕ್ಕ ಇಜ್ಜಿನ ಬನ್ನೆ ಕೊಂಜಿ ಪೇಸ್ಟ್ ಅಂಚ ಪುರ ಮಾತಾಡ್ತು ತೊಂದನೆ ಬೊಕ್ಕೊಂಜಿ ಉಪ್ಪಾಡು ಅಂಚ ತೊಂದಿನಿ ಮ್ಯಾಗಿ ಲಂಚನೆ ಅಲ್ಪ ಮ್ಯಾಗಿಲ ಉಂಡುಗೆ ಅಂಡ ಮುಲ್ಪದಲಕ ಒಂಥರ ಬೇತನೆ ಟೇಸ್ಟ್ ಮನ್ಪಾಲು ಮುಲ್ಪದಲಕ ಅತ್ತ ಒಂಥರ ಅಂದು ಅಂಚೆ ಮ್ಯಾಗಿ ಪುರ ಚೂರು ಹಾಕೊಂಡು ಕಂಡದು ಎಲೆನೇ ತೊಂದರೆ ಒತ್ತಿ ಪನ್ನದು ಪುರ ಓಪನ್ ಮಂತ್ ದೀಯರ ಕಷ್ಟ ಹಾಕೊಂಡೈತೆ ಪೊನೆಂಜನೆ ಪಾಡ್ದೊಂದು ಮನ್ಪೊನಿ ತಿನ್ಕುನೆಟ್ಟು ಗೊತ್ತುನ ಚೆನ್ನ ಜೀವ ಹೆಂಚೊಂದು ತಿನ್ಕುನೆಟ್ಟು ಬಾರಿ ತೀರಾಲು ಪುರಂಚನೆ ಮೀನಿಂದ ಫ್ರೈತ ಪುರಂಚನೆ ತೊಂದೆ ಕೊಂಜಿ ಬೋಲ್ ಬಂದಲ್ಲ ರಸ್ಕ್ ಅಂಚೆ ರಸ್ಕ್ ಬೊಕ್ಕ ಮಸ್ತ್ ಬಗ್ಗೆ ಪುರಂಚ ಕೊನೊಪ್ಪು ಜಲ ಪೂರ ತಿಕ್ಕುನಿಗೆ ಬಲಿ ಅಂದ ಒಂದು ಇಂಚೆ ಮುಂಚೆ ಊರ್ದಲ್ಲ ಕಾಪುಜಿ ಬಂದದು ಬೊಕ್ಕೊಂಜಿ ಪ್ಯಾಡ್ ಒಂದು ಇಲ್ಲಲು ಮಸ್ತ್ ಈ ಒಂಜಿ ಮುಜಿನಾಲು ಪೊಂಜೋಕುಲು ಉಲ್ಲೇರು ಪನ್ನಾಗ ಒಂದು ಮಸ್ತ್ ಎಡ್ಡೆ ಆಪನ್ ಪಂಡ ಮಸ್ತ್ ಒಂಚೂರು ಕಮ್ಮಿ ಆಪು ನಮ್ಮ ಎಲೆಲ್ಲೆ ಕನನಾಗ ಎಲೆಲ್ಲೆ ಕೇತಪ್ಪುಂದೆ ಅತ್ತವರ ಡಿ ಮಾರ್ಟ್ ತೊಂದಿ ಬೊಕ್ಕ ಇಜ್ಜಿ ಬನ್ನಿಕ್ಕೆ ಒಂಜಾನು ಲೆಗ್ಗಿನ್ಸ್ ತೊಂಡೆ ನೆಕ್ ಲೆಗ್ಗಿನ್ಸ್ಗಳಂಚರಿ 200 ರೂಪಾಯಿದ ಲೆಗ್ಗಿನ್ಸ್ದು ಅದನ್ನ ಎಡ್ಡುಂಡು ಕುಂಟುಲು ಎಡ್ಡುಂಡು ಅನ್ನೊಂದು ಲೆಗ್ಗಿನ್ಸ್ ಆಜೊಂದು ಎಕ್ಕೊಂಡು ಒಂಚೂರು ಎಡ್ಡಂದು ಬರ್ಕೊಂಡು ಹಣರ ತೊಂದರೆ ಇಜ್ಜಿಂದು 200 ರೂಪಾಯಿದು 199 200 ರೂಪಾಯಿಗೆ ಆವಲಿ ನಾನೊಂದು ಲೆಗ್ಗಿನ್ಸ್ ಇಂಕ್ ಅಂತ ಲೆಗ್ಗಿನ್ಸ್ ತೊಂಡೆ ಅಕ್ಲೆ ಜೋಕ್ಲು ಡ್ರೆಸ್ ತೀನಿ ಆದ್ರೆ ಅಕ್ಲೆ ಓಲದೆ ತೊಂದಿದ್ದೆ ತೊಂದಿ ಆನೆ ಅಕ್ಲೆ ತೀನಿ ಮಾತ್ರ ಅಕ್ಲೆಗೆ ಓಲ್ ಇಷ್ಟ ಆಯ್ತು ನಾನು ಎಂಕೊಂದೊಂಜಿ ಇಷ್ಟ ಆಯ್ನೆ ಕಾಯನೊಂದು 2 ಡ್ರೆಸ್ ತೊಂದೆ
ಎತ್ತುಲೆ ನಮ್ಮ ಎಲ್ಲಿಯ ಕಣತನ 40 ರೂಪಾಯಿ ಪ್ರೆಪ್ಪುನು ಇದಕ್ಕೆ 272 ಒಂಜೆಕ್ 272 ಒಂದಕ್ಕೆ 272 ಅಲೆಗ ಪಂಡ ಪಿದೆಯೂರುಡು ಒಂದಕ್ಕೆ ಏತು ಪಂಡ 1,000 ಮುಟ್ಟಾಪನ್ಗೆ ಮುಲ್ಪ 300 ರೂಪಾಯಿ ಒಂದ್ಸಾರದ ಉಲೆ ಹೆಣ್ಮನು ತೈ ವಂಚೊಂದಿಗೆ ಈಂದಕ್ಕೆ ಮುಲ್ಪ 275 ರೂಪಾಯಿಗೆ ತಿಕ್ಕುನುಂಡು ಅಂಚಂದು ಪೂರ ಅಲ್ಪ ಪೂರ ಒಂಜಿ ಪೂರೆಕ್ಲ ಕಾಸ್ಟ್ಲಿ ನಾನು ಒಂಜಿ ದೆಪ್ಪುನಗನೆ ದೇಕನಾಗ ಪ್ಯಾಡ್ ಪೂರ ಮಸ್ತ್ ಉಂದುಗೆ ಬೊಕ್ಕ ಪಿದೆ ಊರ್ಗುನತ್ ನಮಕ್ಲ ಅಂಚನಿತೆ ಇಲ್ಲ ಒಂದು 2-3 ಕೊಂಜ ನಕ್ಲು ಪಂಡ ಗಿಂಚದೆ ತೊಂಡ ಮಸ್ತ್ ಇಂದು ಬರ್ಕೊಂಡು ಕಮ್ಮಿಡು ಪೋಪು ನಮಕ್ಕೆ ಎಲ್ಲಿಯಕ್ಕೆ 40 ರೂಪಾಯಿ ಕೊರ್ನಾಗ ಒಂಜಿ ತಿಂಗಳು ದೇಕಲ ಯಾವಜ್ಜಿ ಇಂಚ ಪ್ರದೇ ತೊಂಡ ಒಂದು ಆಪನು ಅಂಚ ಅಂಜಿ 2-3 ಜಿಂದು ತೊಂಡಾದು ಕೊನೆಯಾರೆ ಮಸ್ತ್ ಕೊನೆಯರ್ಲ ಕಷ್ಟ ಆಪುನಂಡದು ಬೊಕ್ಕ ಇಂಚ ಪುರ ದಾಲದೇ ತೊಂದಿಜ್ಜಿ ಆನೆ ಬೊಕ್ಕ ಒಂಚೂರು ಇಲ್ಲಾಗೆ ಪುರ ಸಾಮಾನ್ದೆ ತೊಂದು ಇಲ್ಲಾಗೆ ಎಂಕ ಬೋರ್ ಪಂಡದು ಒಂಜಿ ಪುರ ಎಣ್ಣೆ ಒಂದೊಂದು ಪುರದೇ ತೊಂಡೆ ಆತೆ ಅಲೆಗೆ ಪಂಡದೆ ಮಸ್ತ್ ದಾಲದೇ ತೊಂದಿಜ್ಜಿ ಚೂರು ಚೂರದೇ ತೊನ್ನಿ ಕೊನೆಯಾರ ಆಪನ್ ಪಂಡದು ಇದನ್ನ ಅಲೆಗಳು ಒಂಚೂರು ಕೊನೆಯಾರ್ಲ ಕಷ್ಟ ಆಪುನು ಪೂರೆಲ್ಲ ಒಂದು ಮನ್ನಾಗ ಪೂರ ತಿಕ್ಕುಜಿಂದ ಅಲೆಜ್ಜಿ ಅಂದ ಮುಲ್ಪದೆಲಕ್ಕ ಟೇಸ್ಟ್ ಬರ್ಪುಜಿ ಬೊಕ್ಕ ಫುಲ್ಲು ಪೂರೆಕ್ಲ ರೇಟ್ ಬಿದೆ ಹುಡುಗುತ್ತಿಪ್ಪು ಪೂರೆಕ್ಲಿ ಮಸ್ತ್ ಕಾಸ್ಟ್ಲಿ ಮುಲ್ಪಾರ್ದು ಜಾಸ್ತಿ ಅಂದದ್ದು ಅಂಚ ಈತೆಂದೆ ತೊಂದನಿ ತಾಂಡು ನಾನು ಒಂದಿನ ಒಂಜಿ 2-3 ಜನ ಉಪ್ಪುನಿ ಪಾಯರ್ಲ ದಿನ ಅಂಚ ದಾಲ ಪ್ಯಾಕಿಂಗ್ ಆತಜ್ಜಿ ಅಲ್ಲ ದಾಲೆಜ್ಜಿ ದಾಲ ದೀತನಿ ಸಮೇತ ಇಜ್ಜಿ ಆಗ್ತದೆ ಬೋರು ಒಂದಲ್ಲ ಅಲ್ಪ ಬರ್ತದೆ ಪೂರ ಒಂಜೆಂಜನೆ ಇನ್ನು ಮಂತದ್ದು ಪ್ಯಾಕ್ ಮಂತದ್ದು ಡೀಲ ಪಂಡದು ಅಂಚ ಪೋದುತ್ತೆ ಒಂಚೂರು ಪೂರ ಆತಜ್ಜಿ ನಾನು ಒಂಚೂರು ಎಲ್ಲೆ ಮಿನಿ ಪೋತದಲ್ಲ ಪುರ ಒಂಜಿ ದೆತ್ತೊನಕ ಬಂದಿತ್ತು ಒಂಜಿ ಖಾಲಿಯಲ್ಲಿ ಎಲ್ಲಿ ಐಟಮ್ ಮಾತ್ರ ದೆತ್ತೊಂದು ಪೊಡಿ ಪೂರ ಒಂಚೂರು ಮಸಾಲ ಪೊಡಿ ಇಂಚ ಪಾರ್ದು ಪೂರ ಮಂತಾರೆ ಹಾಕೊಂಡು ಪಂಡದು ಚೂರು ರಪ ರಪ ಮಂತದು ಕೊನೋಲಿ ಅದ ಪಂಡದು ದಾದ ಮನ್ಪ ಗೊತ್ತು ಸ್ವಲ್ಪ ಅಡಿಗೆ ಬಂದ್ಬಿಟ್ಲ ಬಾರಿ ಒಂಚೂರು ಆತಂದಲ್ಲ ಗೊತ್ತಿಜ್ಜಿ ಚೂರು ಚೂರು ಅಲ್ತಾಡೆ ಮನ್ಪಲ್ದು ಮುರಾನಿ ಫಸ್ಟ್ ಪ್ರೊಪೋನಾಗ ಅಲ್ಲ ಫ್ರೆಂಡ್ ಹೊಡ್ತಿತ್ತು ಅಲ್ಲಿ ಮಸ್ತ್ ಅಲ್ಲ ಅಂದು ಅದು ಅಲ್ಲಿ ಬತ್ತಲ್ಲ ಅಲ್ಲಿ ಕೊಡಪೋಪು ಜಲ ಅಂದು ಅಂಚ ಅದೇನು ಕೊಂಚೂರು ಒಂದಿತ್ತು ಹಾಲುಲ್ಲಾಲು ಪೂರೆಕ್ಲ ಅಂಚನೆ ಮಸ್ತ್ ಒಂದು ಮಂತಂದನೆ ಅಂಕೊಂಜಿ ಅಲ್ಲಿಗೂ ಮನೆಗೆ ಜ್ವರ ಬತ್ತನಲ್ಲ ಅಂಚನೆ ಅಲೆ ಡಬಾನ್ ಒಂದಿತ್ತೆ ಒಂಜಿ ಕಸಾಯದ ಇದ್ಕೋರು ಹೌದು ಇದ್ಕೋರು ಒಂದು ಪಾಪ ಮಂತು ಕೊರು ಒಂದಿತ್ತ ಇತ್ತ ಒಂಚೂರು ಹಿಂಗೆ ಟೆನ್ಷನ್ ಹಾಪುನು ಬೊಕಲ್ನ ಟೆನ್ಷನ್ ಜಾಸ್ತಿ ಬಂದ ತಿನ್ಪುನೆಟ್ಟು ಮುಲ್ಪ್ಯಾನ್ ಇಲ್ಲಲು ಪೂರ ನೆರ್ದು ಪೂರ ಒಂದು ಮಂತದು ತಿನ್ನೋಂತಲ್ಲ ಅಲ್ಪ ನೆರಿಯಾರಪ್ಪ ನಾನು ಕಾಲ್ ಮಂತಲ್ಲ ವಿಡಿಯೋ ಕಾಲ್ ಮಂತನ ಎನ್ನ ಕ್ವಶನ್ನೇ ಹೋಗ್ಬೇಕು ಉಂಡಾನ ತಿಂದಾನ ಅನ್ನೋದು ಒಂಚೂರು ಒಂದು ಆಪನ ಇಂಕ್ ದಾದ ತಿನ್ಪಾಲ ಎಂಚಿನ ಮನ್ಪಾಲ ಅಂಚ ಆಪನ ಒಂಚೂರು ಓಕೆ ಇನ್ನಿತ್ತ ವೀಡಿಯೋನಿ ಅన్నీ ಬಂತೊಂದುಲ್ಲೆ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ ಬೊಕ್ಕೊಂಜಿ ಇಜ್ಜಿ ಬನ್ನಿಕ್ಕೆ ಎಂಕೊಂಜಿ ಡ್ರೆಸ್ ತೊಂಡೆ ಆತಿ ಹೆಂಗೊಂದು ಅದನ್ನೊಂದು ಒಂಜಿ ಇಷ್ಟ ಅಂಡ್ ಕಲ್ಲರ್ ತುನಾಗ ಅಂಚಂದು ಒಂಜಿ ಡ್ರೆಸ್ ತೊಂಡೆ ಇದಕ್ಕೆ ಮಾತ್ರ ಒಂಚೂರು ಜಾಸ್ತಿ ನಾನು ಹೆಂಗೆ ಇದಕ್ಕೆ ಒಂಜಿ ಡ್ರೆಸ್ಗೆ ಆಜುನುದು